ಅಯ್ಯ So Risha now, so many so ഇന്നലെ വത്തുണ്ട് ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಗೈಸ್ ಏನು ಚೊಲ್ಲರ್ ಮಾತಿರ್ಲ ದಿಶಾಸ್ ವ್ಲಾಗ್ ಹಾರ್ಟ್ಲಿ ವೆಲ್ಕಮ್ ಮಾತಾರೆಗ್ಲ ದಾದೆ ಗೊತ್ತುಂಡೆ ಗೈಸ್ ನಮ್ಮನ ಇನಿ ಮುಲ್ಪ ಶಿವಶಕ್ತಿ ಭಜನ ಮಂದಿರಾಡು ಶಿಡ್ಯಾಡು ಮುದ್ದು ಕೃಷ್ಣ ಬೊಕ್ಕ ಬಾಲಕೃಷ್ಣ ಸ್ಪರ್ಧೆ ದೀತೇರು ನಮ್ಮ ಚೈತುಲಲತೆ ಸೊ ಅಲ್ಲಿ ಪಂಡಲ್ ಮುದ್ದು ಕೃಷ್ಣ ಬೊಕ್ಕ ಬಾಲಕೃಷ್ಣ ಸ್ಪರ್ಧೆ ಉಂಡು ಒಂದು ಅಂಚ ಯಾನ್ ಪೋಂದುಲ್ಲ ಅಲ್ಪ ಕ್ಯೂಟ್ ಕ್ಯೂಟ್ ಕೃಷ್ಣನಕ್ಲು ಬರತ್ತೆ ಅಕ್ಲೊಟ್ಟಿಗೆ ಪೋದು ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ಪಗಪ್ಪ ಅಂದು ಖುಷಿ ಆಪುಂಡು ಎಲ್ಲ ಬೊಕ್ಕ ದಾದ ಗೊತ್ತುಂಡೆ ಮೇ ಬಿ 6 ಮಂತ್ ಇರ್ದು 2 ಇಯರ್ಸ್ ಮುಟ್ಟ ಮುದ್ದು ಕೃಷ್ಣ ಬೊಕ್ಕ 3 ಇಯರ್ಸ್ 6 ಇಯರ್ಸ್ ಮುಟ್ಟ ಬಾಲಕೃಷ್ಣ ಸ್ಪರ್ಧೆ ದೀತೆರಿಗೆ ಅವಲ ನಿಕ್ಲೆ ಗೊಂಜಿ ಕುಡಂಜಿ ತುಲ್ಲೆ ಆಟಿ ತಿಂಗೊಳ್ಡು ಕೃಷ್ಣ ಸ್ಪರ್ಧೆ ಒಂದು ಉಪ್ಪುನು ನಮ್ಮ ಶೆಡ್ಯಾಡು ಫಸ್ಟ್ ಟೈಮ್ ಏನು ತೂಪುನು ಆಟಿ ತಿಂಗೊಳ್ಡು ಸೊ ಪೋದ್ ಬರ್ಕ ನಮ್ಮ ಒರ್ಬ ಗಂಟೆಗೆ ಸ್ಟಾರ್ಟ್ ಅಂತ ಪಂತೇರು ಬೊಕೊಂದಾಗುತ್ತುಂಡೆ ಮುಲ್ಪ ಜೋಕ್ಲಿಗೆ ಕಾಸ್ಟ್ಯೂಮು ಬೊಕ್ಕ ಒಂಜಿ ಫೋಟೋ ಪೂರ ಅಕ್ಕುಲೆ ಕೊರ್ಪೇರು ಮೇಕಪ್ ಪೂರ ಅಕ್ಲನೇ ಜಸ್ಟ್ ನಮ್ಮ 450 ಪೇ ಮಲ್ತಣ್ಣಾಂಡು ಪೇರೆಂಟ್ಸ್ ನಕ್ಲೆಗ್ ದಾಲ ಬಂಗೇಜಿ ಮೂಲ ಬತ್ತದ ಪಿದಾಡ್ಪಾದು ಜೋಕ್ಲೇನ್ ಬರೋಡು ಬೇಗ ಲಕ್ಕೌಡು ಜೋಕ್ಲೇನ್ ಪಿದಾಡ್ಪಾಡು ಅಂಚ ಪುರ ದಾಲ ಬಂಗೇಜಿ ಮೂಲೆ ಬತ್ತೆಂಡ ಮೇಕಪ್ ಆರ್ಟಿಸ್ಟ್ ಬರ್ಪೇರು ಸೊ ಆರು ಮೇಕಪ್ ಮನ್ಪೇರು ಬೊಕ್ಕ ಫೋಟೋಗ್ರಾಫರ್ಲು ಒಪ್ಪೇರು ಆರು ಜೋಕ್ಲನ್ನ ಕ್ಯೂಟ್ ಫೋಟೋಸ್ ಜೊತೆದು ಆರೆ ಕೊರ್ಪೇರು ಜಸ್ಟ್ 450 ರುಪೀಸ್ ನಮ್ಮ ಪೇ ಮಲ್ತನಾಂಡು ಮಸ್ತ್ ಜೋಕ್ಲು ಉಪ್ಪೇರಿನಿ ಅಂಚಾದು ಎಂಕಲ್ನ ಶಿವುಗ್ಲ ಕಿನ್ನಿಗ್ಲ ಎಂಕಲು ಏನು ಪಾಡ್ಪಾವಡು ಏನದಿತ್ತಾವೆ ಬಟ್ ಅಕ್ಕಡ ಕೇಂಡೆ ಅಕ್ಕನಕ್ಲೆಗೆ ನೀ ಅದನ್ನ ಫಂಕ್ಷನ್ ಉಂಡಿಗೆ ಸೊ ಅಂಚ ಬರ್ರ ಆ್ಯಪುಜಿನ್ ಪಂಡೇರಾರು ಅಂಚಾದು ನಮ್ಮ ಇತ್ತ ಪಿದಾಡಿಗ ಕ್ಯೂಟ್ ಕ್ಯೂಟ್ ಕೃಷ್ಣನಕ್ಲೇನು ಪುರ ತೂಕ ಕಿನ್ನ ಜೋಕ್ಲು ಬರ್ಪೇರು Ay. Apa teliple ma teliple. Ayya. Baba patile bhai mample pa. Ay bale. Enedi cute Krishna le tule. Iya Krishna ate pa. Ay mample bangaru. Ira pudar dade pa. Pudar dade. Dade odariya ಚೆಲ್ಲನೆ ಉದರ್ದದೆ ಮೈರ್ನ ಉದರ್ದದೆ ಬಾಬಾ ನೋಡಿ ಒಂದು ಕ್ಯೂಟ್ ಕೃಷ್ಣ ಒಳ್ಳೆರು
ಆಟಿಲ ಒಂಜಿ ಕೃಷ್ಣವೇಷ ಸ್ಪರ್ಧೆ ಒಂಜಿ ಪ್ರಥಮ ಪ್ರಯತ್ನ ಆಟಿಲ ಆಪುಜಿ ಅಂಡಲ ಎಟ್ಟೆ ಪ್ರಯತ್ನ ಮಾತ ಜೋಕ್ಲಿಂದ ಬೆಸ್ಟ್ ಆಫ್ ಲಕ್ ಅಂಚನೆ ಜೀವನದಲ್ಲಿ ಸಾಧನೆಯ ದಾರಿಯನ್ನು ತೊಳೆದ ನೀವು ಇನ್ನಷ್ಟು ಎತ್ತರಕ್ಕೆ ಏರಿ ನಿಮ್ಮ ಎಲ್ಲ ಆಶಯ ಹಾರೈಕೆಗಳು ಶ್ರೀಕೃಷ್ಣ ಪರಮಾತ್ಮನಷ್ಟು ಬೇಗ ನೆರವೇರಿಸಲಿ. ಆಂಕರ್ ಆಗಿ ಕಾರ್ಯವನ್ನು ನಿರ್ವಹಿಸುತ್ತಿದ್ದ ನೀವು ಇನ್ನ ದೊಡ್ಡ ವೇದಿಕೆಯಾಗಿ ತೆರಳಿ ನಿಮ್ಮ ನೆಮ್ಮದಿಯ ವೃತ್ತಿಯನ್ನ ಮುಂದುವರಿಸಿ ಎಂದು ಹಾರೈಸುತ್ತಾ ಒಂಚೂರು ಮೈಪಾದೊಂದು ಸ್ಟೇಜಿಗೆ ಬಂದಾಗ ನಿಮ್ಮಲ ಒಂದು ಸ್ತ್ರೀಯರೊಳಗೆ ಪಾತ್ರರು ಎಲ್ಲರೂ ಜೋರನ್ನ ಕೈತಾಟ ಒಂದು ಇಂದ ಯೋಜನೆ ನಮ್ಮ ಲೇಸಿನಿಗೆ ಎದುರುಕೊಂಡ ಪರಿಣಾಮದ ಮಾತಿನ ಕಿರೋಡ ಯೋಜನೆ ಲೇಸಿನ ಮೋಕೆನ ಸ್ವಾಗತದ ಬರೋದು ಸುಸುರುತ ಕಂಟೆಸ್ಟೆಂಟ್ ಯೋಜನೆ ತೋಪಿನ ಚಾವಡಿ ಬರೋದು yes ಜ್ಞಾನ ಸುರುತ ಒಂದು ಪರ್ಫಾರ್ಮೆನ್ಸ್ ಮಾಡ್ಕೊಂಡು ಚಿತ್ರ ಕಂಟೆಸ್ಟೆಂಟ್ yes ಅಲ್ಲ ಒಂದು ಮೂತು ಕೃಷ್ಣ ಒಂದು ಜೋರಾನ ಕೈತಾಟಿ ಬರದೆ ಆರು ರೀತಿ ಬಾಳೆ ನಮ್ಮ ಲೋಕನಾಗ ಸ್ಟೇಜ್ ಇರುವಂತ ಒಂದು ಜನಗಳ ಪೂರ್ಣ ಬಲಿಕೊಂಡು ಬಿಟ್ಟ ಸೊ ಒಂದ್ಸಲ ಯೂಸ್ ಮೂತು ಬಾಳೆ ಬಾರಿ ಶೋಕಿಗೆ ಬೇಟಿ ಅಂತ ಹೇಳಿದೆ ಸೊ ರಿಷಾ ನಾವು ಸೊ ಮೇರೆಗೆ ಸೋದರನ ಸಾಧನೆ ಕವಲ್ತೋದು ನನ್ನ ತುಂಬದ ಕಂಟೆಸ್ಟೆಂಟ್ ಕ್ರಮ ಸಂಖ್ಯೆ 6 ಭಾಷ ಯಶೋದೆ ಕಂಡ ಕೃಷ್ಣನ ಮೊದಲ ಲೀಲೆ ಇದಾಗಿ ಏನು ಆಶ್ಚರ್ಯ.
ಫಸ್ಟ್ ಟೀಚರ್ ಎನ್ನ ಅಂಗನವಾಡಿದ ಟೀಚರ್ ಎನ್ನೊಟ್ಟಿಗೆ ಉಳ್ಳೇರು ಟೀಚರ್ ಎನ್ನ ಆಂಟಿ ಎನ್ನ ಫ್ರೆಂಡ್ ಕ್ಲೋಸ್ ಎನ್ನ ಪ್ರೀತಿದ ಸ್ಟೂಡೆಂಟ್ ಎನ್ನ ಫಸ್ಟ್ ಟೀಚರ್ ಎಂಕ್ ಡಾನ್ಸ್ ಕಲ್ಪದಿನ ಟೀಚರ್ ಮೇರ್ ಏಮ ಟೀಚರ್ ಬೊಕ ಬೊಕ ಕಲ್ಪದೆ ಬೊಕ ಪೂರ ಮೇರ ಈ ಪೂರ ಮೇರೆ ಕಲ್ಪದೆ ಪೂರ ಫಸ್ಟ್ ಅಕ್ಷರ ಪೂರ ನೀಡಿದೆ ಮಲ್ಲಿಗೆ ಗುರ್ತುಂಡೆ ನಮ್ಮ ಸ್ಟೂಡೆಂಟ್ ಫಸ್ಟ್ ಕಲ್ತಿನ ನೆನಪುಂಡು ಇತ್ತೆಲ್ಲ ಜೋಕ್ಲೆ ಪೂರ ಮೇರೆ ಡಾನ್ಸ್ ಕಲ್ಪೋನು ಫಸ್ಟ್ ಡಾನ್ಸ್ ಟೀಚರ್ಲ ಮೇರೆ ಎಂಕಲ್ ಅದೇ ಬೊಕ ವಿಶೇಷ ಪೂರ ನಿನ್ನ ಸ್ಟೂಡೆಂಟ್ ಮಲ್ನಾಡಲೆಲ್ಲ ಬಬ್ಲಿ ಸ್ಟೂಡೆಂಟ್ ಇದೊಡ್ಡ ಇರು ಬಾಯ್ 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 ಆ್ಯಂಡ್ ಗೈಸ್ ಸ್ವಲ್ಪ ಕೃಷ್ಣ ಛದ್ಮವೇಶಂದು ಕೃಷ್ಣ ವೇಷ ಸ್ಪರ್ಧೆ ಆವೊಂದುಂಡು ಸೊ ಇಲ್ಲಿಯ ಜೋಕ್ಲುಲ್ಲೇರು ಮಸ್ತ್ ಇಲ್ಲಿ ಕ್ಯೂಟ್ ಜೋಕ್ಲುಲ್ಲೇರು ನನ್ನೆಲ್ಲ ಪ್ರೋಗ್ರಾಮ್ ಆವೊಂದುಂಡು ಮತ್ತು ಯಾನಿತ್ತೆ ಮುಟ್ಟು ಪಿದಾಡ್ನಿತ್ತೆ ನನ್ನ ಕೆಲವು ಜೋಕಲ್ನ ಬಾಕಿ ಉಂಡು ಕಿನ್ನೆ ಜೋಕುಲು ಖುಷಿ ಆಗ್ಲಿ ಎತ್ತಿದ್ದಾರೆ ಬಟ್ ಯಾನು ಅನ್ಫಾರ್ಚುನೇಟ್ಲಿ ಇಂಕ್ ಕುಡೊಂಜಿ ಕಡೆ ಪೋಯಾರುಂಡು ಸೊ ಐಕ್ ಬೋಡಾದು ಮತ್ತೆ ಲೇಟ್ ಆವು ಮುಗಿನಾಗ ಮಸ್ತ್ ಜೋಕ್ಲುಲ್ಲೇರು ನನ್ನಲ್ಲ ಅದು ಇನ್ನಿತ ನಿಕ್ಲಿಗೆ ಕಿನ್ನಿ ಜೋಕಲ್ನ ಕೃಷ್ಣ ವೇಷ ಸ್ಪರ್ಧೆ ದೊಂಡತೆ ವಿಡಿಯೋ ಏನು ಲೈಕ್ ಆದುಪ್ಪುಂದು ಎನ್ನುವೆ ಇಷ್ಟಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೇನ ಚಾನೆಲ್ಗೆ ಬೊಕ್ಕ ವೀಡಿಯೋಸ್ ಪೂರ ತೂಲೆ ಮರಪೊಚ್ಚಿ ವೀಡಿಯೋಸ್ ಪೂರ ತೂಯಾರೆ ಹಾಯ್ ಆಂಟಿ ದೂರ ಮತ್ತೆ ಅವಳು ಕೃಷ್ಣ ವೇಷ ಸ್ಪರ್ಧೆ ಜೋಕ್ಲಿಗೆ ಹೋಗ ಕಲ್ಲರ್ ಇನ್ನೊಂದು ಅಟ್ಟಪ್ಪ ಇನ್ನೊಂದು ಆಂಟಿ ತಿಕ್ಕೇರಿ ಇಂಕ ಹಾಯ್ ಬಲ್ಲಿಗೆ ಹಾಯ್ ಖಾಲಿ ವಿಡಿಯೋ ಮಾಡ್ತೀನಿ ನಾನು ದೂರ ಇರು ಯಾನ್ ಪುರಾಲ್ಗೆ ಪುರಲ್ಗೆ ದೇವಸ್ಥಾನಾಗ ಓಕ ಬೇಲೆ ಪೋಪಾರ ಬೇಲೆ ಪೋಪೆ ನನ್ನ ಇನ್ನೊಷ್ಟು ಈ ಇರ್ನಲ್ಲ ಬತ್ತುಂಡು ಅಲ್ಲಿ ಬರ್ತೇನೆ ಹೋಬರ ಹೌದಲ್ಲ ಬಾಯ್ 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 ನಿಕ್ಲಿಕ್ ನಿತ್ತ ಎನ್ನ ಕೃಷ್ಣ ವೇಷ ಸ್ಪರ್ಧೆದ ವ್ಲಾಗ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮನ್ಪ್ಲೆ ಹಾಯ್ ಆಂಟಿ ರೊಡ್ಡುವನ್ನ ಗೊರಿಯೋರಿ ತಿಕ್ಕುವೇರು ಸೊ ಪಾತೊರಡತೆ ಅಂಚ ನಿಕ್ಲಿಗಿಂತ ಎನ್ನ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ದು ಸಬ್ಸ್ಕ್ರೈಬ್ ಮನ್ತಾರೆ ಮರಪೊಚ್ಚಿ ಆ್ಯಂಡ್ ನೆಕ್ಸ್ಟ್ ಒಂಜಿ ಎಡ್ಡೆ ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಆತ್ನೇಟ ಚಾನಲ್ ಡುಪ್ನ ಮಾತ ವೀಡಿಯೋನ ತೂ ಒಂದು ಪ್ಲೇ ಬಾಯ್ ಸಿಯಾ ಟೇಕ್ ಕೇರ್